ಮಾತೆರೆಗ್ಲ ಜೈ ಶ್ರೀರಾಮ್. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರೆಗ್ಲ ಎನ್ನ ವಿಡಿಯೋ ತೂಪುರ ಮಾತಾ ತುಳುವೆರೆಗ್ ಹ್ಯಾಪಿ ದೀಪಾವಳಿ ಪರ್ವದ ಎಡ್ಡೆಪ್ಪು ಇನಿತ ಡ್ರೆಸ್ ಔಟ್ಫಿಟ್ ದೀಪಾವಳಿಗೆ ಹೊಸ ಡ್ರೆಸ್ ತೆತಿನತ್ತೆ ಒಂದು ಡ್ರೆಸ್ ನಮ್ಮನ ನಾನು ಒಂಜಿ 2 ವರ್ಷದ ದುಂಬೆ ಒಂದು ಹ್ಯಾಂಡ್ ಪೂರ ಪಫ್ ಇತ್ತಣ್ಣೆಟ್ 2 ವರ್ಷ ದುಂಬೆ నేను ಸರಿ ಮಲ್ತದೆ ಇಂಚ ನೆಕ್ ಇಂಚ ಮಲ್ತದೆ ಟೈಟ್ ಫಿಟ್ ಪೂರ ಮಲ್ತದೆ ಹ್ಯಾಂಡ್ ಪೂರ ದೆತ್ತ ಸ್ಲೀವ್ ಪೂರ ದೆತ್ತದ ಆಯ್ತಾ ಸೊ ಸರಿ ಮಲ್ತೀನಿ ಅಮ್ಮನ ಡ್ರೆಸ್ ಅಂತ ಎಂಕಂದು ಮಲ್ತೀನಿ ನಾನು ಬಟ್ ಅಪ್ಪಾಗ ಪಫ್ ಇಜ್ಜಾಂಡು ಸ್ಟೈಲ್ ದುಂಬದ ಸ್ಟೈಲ್ ಟ್ರೆಂಡ್ ಇಜ್ಜಾಂಡು ಇತ್ತೆ ಟ್ರೆಂಡ್ ಬರ್ತಾನೆ ಸೊ ಇತ್ತೆ ಮಲ್ತೊಂಡು ಅಂತ ಎತ್ತದ ಹ್ಯಾಂಡ್ ಸ್ಲೀವ್ ಸೊ ಮಲ್ಲಿಜ್ಜಿ ಓಕೆ ಬಟ್ ನಾನು ಹೇಪಲ್ ನಾನು ಪಾಡುಜಿ 2 ವರ್ಷ ಆದನು ಸರಿ ಮಲ್ತು ಬಟ್ ಪಾಡುಜಿ ಕಮ್ಮಿ ಅತ್ತ ಪಾಡಿನೇ ಹೆಚ್ಚಿ ನೀ ಪಾಡ್ದಿನ ಅಂತ ಅಮ್ಮನಕಲು ದೀಪ ಪೊತ್ತ ಒಂದುಲ್ಲೇದು ಪಟಾಕಿ ಮಸ್ತ್ ಕಮ್ಮಿ ನನಗೆ ಫಾರಿನ್ ಉಳ್ಳೇರು ಸೊ ಅಂಚಾದು ಇಜಿಂಡ ಏಪಲ್ ಹಾಕ್ಲಿಪ್ಪೇರು ಈ ಸರ್ತಿ ಹಾಕ್ಲಿದ್ದೇರು ಸೊ ಅಂಚಾದು ಆತು ಪಟಾಕಿ ಹಚ್ಚಿ ಸೊ ಎಲ್ಲ ಉಂಡು ಎಲ್ಲ ಅಜ್ಜಿಲ ಬಾರುಂಡು ಅವಳು ಉಂಡು ಅವಳು ಬೇತೆ ಹಣ್ಣಿನ ಹಾಕ್ಲಿ ಉಳ್ಳೇರು ಅಂಚ ಹಾಕೊಂಡು ಅವಳು ಗಮ್ಮತ್ತು ಸೆಲೆಬ್ರೇಷನ್ ಉಂಡು ಬೊಕ್ಕ ಮೂಲು ಅದೆಜ್ಜಿ ಚೂರು ಡಲ್ ಈ ಸರ್ತಿ ನೆಕ್ಸ್ಟ್ ವರ್ಷಕ್ಕೆ ಗ್ರ್ಯಾಂಡ್ ಗೊತ್ತಿಜ್ಜಿ ಬೊಕ್ಕ ದಾಯ್ತು ಹಾಕೊಂಡು ಉಂಟು ಹೆಡ್ ಸೌಂಡ್ ಅವು ಅಂಡ ಪಟಾಕಿಗೆ ಅದ ನೀತ್ನೇಟ ಬಿಡ್ನದ ಅದೇ ಅವ ಚೂರು ಆಡ್ದಿ ದಾಲ ಬುಜಿ ఎందుకు అలా ఎంత అలా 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 పడినదా చురు ఆడి దాలా చురు ఆడిది ఐకి పత్తు గట్టి అంచ దాలా బుజి అలా పొడిచి అది దక్కన పొడిచి నైట్ ఇంజి ఎజ్జి తక్కువ మంచి ఎక్కువ వా పుక్కే లేదు
అలా కాదు పొడిచి ఇప్పుడు నువ్వు అడగ వాడా పడకి తల పోడా